ಹಾಯ್ ಸೊಲ್ಮೆಲ್ ಮಾತೆರೆಗ್ಲಾ ಎಂಚೊಲ್ಲರು ಮಾತೆರ್ಲ ಎನ್ನೊಟ್ಟುಗು ಎನ್ನ ಫ್ರೆಂಡ್ ಉಳ್ಳಲ್ಲ ಸುಷ್ಮಿತಾ. ಹಾಯ್. ಆಲಿನಿ ಫುಲ್ ಕವರ್ ಬಂದಂದಲ್ಲ, ದೊಂಬುಂಡದ ಭಯಂಕರ. ಅಂಚ ತೊಲೆ, ಎಂಕ್ಲ ಒಂಜಿ ಗ್ಲಾಸ್ ಬರ್ಕೊಂಡು ಹೋದ್ ಕೊರ್ತಾಲು. ತೊಲೆ ಎಂಚ ತೋಜುಂಡು, ಸೂಪರ್ ಅದ. ಪೋನಾಗ ಪಾಡ್ಕ ಮತ್ತೆ ಬುಡ್ಚಿ ಅನಂತ ಅಡಿಟ್ ಮತ್ತೆ ಒಂದುಂಡತ. ಅಂಚ ಅಡೆಗೆ ಪೋಯಿ ಪಂಡ ಪಿದಾಡ್ದ. ಎಂಕಂಬಲೆ ಪನ್ನ ಜಾತ್ರೆ ಒಂದುಂಡು, ಪೋಯಿ ಅಕ್ಕ ಪಂಡದು. ಅಂಚ ಆಲ ಲೆಪ್ಪುನ ಮಲ್ಲೇನ, ಅನ್ ಪೋಪುನ ಮಲ್ಲೇನ ಅತ್ತ. ಏನ ಲೆಪ್ಪುನಗ್ಲೆ ಇಜ್ಜಿರು ಬಲ ಪೋಯಿಂದು. ಸೊ ಅಲ್ಲಿ ಪಂಡಲ್, ಅಂಚ ಒಟ್ಟಿಗೆ ಪೋದು ಬರ್ಕ ಅಂದ್ ಪಿದಾಡ್ದ. ಇದು ಡ್ರೆಸ್ ಯಾನ್ ಏಪದೆ ತೊಂದನೆ ಪಂಡ, ಎಂಕ್ಲ ಆ್ಯನಿವರ್ಸರಿಗೆ ತರ್ಪದ್ರ ಯಾನ್ ಆನ್ಲೈನ್ ಫಸ್ಟ್ ಕಾಸು ಕೊಡ್ದ್ರೆ ಏನ ಕಂಡಣಿ. ಅಂಚ ತುಲೆ ಶಿವಕೊಂಡ ಮಸ್ತಲ ಕೊಡ್ತು. ಒಂಜಿ 480 580 ಅನ್ನ ಐತ ಉಲಾಯಿಡ್ ಲಾಡ ಕಲರ್ ಪೋಪುಂಡು. ಅವ ಚೂರು ಚೂರು ಡಿಮ್ ಆಪುಂಡು, ತೊಂದ್ರೆ. ಲೈಟ್ ಕಲರ್ ಅತ್ತ, ಅದು ಗೊತ್ತಾವಲ್ಲ. ಗೊತ್ತಾವದು ಅಂದ್. ಓಕೆ, ಎಂಕ್ಲೆ ತಪ್ಪಿದಾರ್ದು ರೆಡಿ ಆತ. ಇನ್ನು ಸುಷ್ಮಿತನ ಗಾಡಿ ಒಟ್ಟಿಗೆ ಪೋಯಿ ಬಂಡದು. ಎನ್ನ ಗಾಡಿನ ಕ್ಯಾಂಟೀನ್ ಅಲ್ಪ ಉಂತ ಯಾನ್. ಅಲ್ತೆ ವೀಡಿಯೋ ಮಲ್ಪುನಾಲ್, ಬಟ್ ದಾದ ಗೊತ್ತುಂಡು, ಅಲ್ಲಿ ಜನ ಇತ್ತೀರು ಕ್ಯಾಂಟೀನ್ ಸರಿ ಆಯ್ಜಿ. ಬೊಕ್ಕ ಎನ್ನದ ವಲ್ಲೆ ಆತ ಅಮ್ಮಲ್ ದಾದ ಪೋಯಲ ಬರ್ತಡೆ ಪೂರ ಮೊಬೈಲ್ ಬತ್ತೊಂದು ಮಲ್ಪಲಂದ ತೊಂದ್ರೆ ಇಜ್ಜಿ. ಗ್ರೇಪ್ ನಗ್ಲು ದಾಲ ಗ್ರೇಪ್ ದಾಲ ಮಲ್ಪೆರ ಆಪುಜಿ ಅಂಚ. ಓಕೆ, ಇಂಕ್ಲಿತೆ ಫೈನಲಿ ಸುಷ್ಮಿತನ ಗಾಡಿ ಇಂಕ್ಲ ಪಾತೆರ್ದ ಪಿದಾರ್ದ ರೆಡಿ ಆತ. ತೊಲೆ ಆಲ್ ಪೂರ ಬಂದು ಮಲ್ತದ ರೆಡಿ ಆತಲ್. ಏನಾಲ ಗ್ಲಾಸ್ಲ ಬೊಕ್ಕ ಹೆಲ್ಮೆಟ್ಲ ಆತಿ. ಆರು ಗಂಡ ಕಲರ್ ಉಲ್ಲೇರು ಎನ್ನ ಕತ್ತ ಎನ್ನ ಕಲರ್ ಡಿಮಾಂಡ್ ಪೋಂಡೆ. ಅತ್ತ ಕಟ್ಟೋಣಪ್ಪ ನಾನಿತ್ತೆ ಫೋನಾಗ ಧೂಳುಗು. ಬೊಕ್ಕ ಎಂಜಿನ ಗೊತ್ತುಂಡ? ಹಾಂ, ಶಾಲೆ ಕಟ್ಟದ ಎಂಜಿನ ವಿಷಯ ಬಂಡ, ಫೋನಾಗ ಫ್ರೀ ಬುಡ್ದು ಪೋಯಿಂದ ಆಪುಂಡು. ಬುಕ್ಕ ಟೆನ್ಷನ್ ಆಪುಂಡು. ಏಪ ಬಂಡ ನಾನು ಇಲ್ಲಗೆತ್ತಿ ಬುಕ್ಕ ಬೊಕ್ಕ ಚೆಮ್ಮ ದಮ್ಮು ಕಟ್ಟೆಲ್ಲ ಸ್ಟಾರ್ಟ್ ಆನಾಗ, ಓ ಧೂಲ್ ಬೋತುಂಡು ಚೂರು ಅಷ್ಟೆಲ್ಲರೂ ಜಾತ್ರೆ ನಂದು ಗೊತ್ತಾಪುಂಡು. ಓಕೆ ಮಿತಾ, ಪೋಯ್ ಕಪ್ಪ. ಪೋಯ್. ಓಕೆ, ಇಂಕ್ಲ ಬೊಕ್ಕನಿಗೆ ಅಲ್ಲಿ ಪೋತ್ ಪಾತ್ರತಿಕ್. ಓಕೆ. ಡ್ರೈವ್ ಮಾಡ್ತಿಲ್ಲ. ಫಸ್ಟ್ ಟೈಮ್ ಹೋಗಿಲ್ಲ ಯಾರು ಎಂದೋ ಸಮಯ ಒಂದಿಲ್ಲ ಪೋಡು ಪೋಡು. ಬಟ್ ಫೈನಲಿ ಹೋಗುನ ಭಾಗ್ಯ ಎಂಕ್ಲೆಗ್ ಒದಗಿದ ಗೊತ್ತಿಲ್ಲದೆ ಪನೊಳಿ. ಯಾರನ್ನ ಸುಷ್ಮಿತಾ. ಬರಕಳ ಬಹಳ ಮಸ್ತ್ ಉಂಡಿಗೆ ಇಂಗೊತ್ತುಜಿ ಮಲ್ಲ ಒಂಡ ವರ್ಷ ಪೋಪಲ್ಲ. ಅಂಚ ಅದೇ ಗೊತ್ತುಂಟು. ಅಲ್ಲೇ ಪೋಂದುಲ್ಲ ಎಂಕ್ಲ ಪೂರ ಅವಡ ಆರಾಮ್ ಉಂಟು ಪೋಂದುಲ್ಲೆ. ಎಂಕ್ಲ ಆಶೆ ಇಂಚ ಏನಾಡಲೆತ್ತ ಪೋಡು, ಪೂರ ವಾರ ಪುಡ್ಕೊಂಡು ಗಿಡ ಮಲ್ಕೊಡು. ಬಟ್ ಅಬ್ಬಾ, ನನ್ನ ಕೂದಲು ನೋಡಂತ ಹೇಗಾಗಿದೆ ತುಲೆ. ಏನ ತರ ಕುಜಲ್ ಪೂರ ಲಗಾಡಿ ಪೋತುಂಡು. ಒಂಜಿ ಗೊಟ್ಟೆ ಈ ಹೆಲ್ಮೆಟ್ the ಒಂಜಿ ಹೆಲ್ಮೆಟ್ ಚೇಂಜ್ ಆವಡೆ ಎಂಕ್. ತುಲೆ ನೆತ್ತಂದು ಉಡತ ಫುಲ್ ಅಚ್ಚು ಬರ್ಪುಂಡು ನನ್ನ ತರೆಟ್ಟು ಮುಲ್. ತುಲೆ ಫುಲ್. ಓ, ನಿನ್ನ ಮುಂದುವರೆ ಜಾರ್ದಂಡು. ಶಾಲ್ ಬಾಕ್ಸ್ ಲೈಟ್ ಉಂಟು. ಎಲ್ಲ. ಈ ಶಾಲ್, ಈ ಶಾಲ್ ಪೂರ ರೆಡ್ ರೆಡ್, ಮೂಜಿ ಮೂಜಿ ಶಾಲ್ ಮೇಲೆ. ಪೂರ ಜಾರ ಇರೋದಲ್ಲ ಇತ್ತೆ. ಯಾನ್ ಪತೊನ್ನ ಮಾತ್ರ ಸ್ಟೈಲಿಗೆ ಅವ ಪಾಡ್ದು ನಿಜ್ಜಿ ನಮಕ್ ಪೂರ ಅಂದ. ಜಾಗ್ರತೆ ಅಂದ ಆಳ್ಡ ಬಾಡಿಗೆ ತಂದು ಯಾನ್ ಬುಕ್ಕೆ ನಾಲೆ ಕೊರೊಡ್ಚ ಅದಲ್ಲ ಹೆಚ್ಚಿಗೆ ಬೇಡ. ತುಲೇನ ಬ್ಯಾಗ್ ಮುರಣಿದ ಲೇ, ಬಾರಿ ಕಾಸ್ಟ್ಲಿ ಬ್ಯಾಗ್ ಎನ್ನ. ಗಂಟು ಗಂಟು ಮಾಡ್ತೀನಿ ಗಾಟು ಬಂದಾಗ ರಾಯರ ಬಲ್ಲೆ ಈಕೆ. ಇದು ಲಾಕ್ ಓಪನ್ ಮಾಡಿ ಒಮ್ಮೆ ಸೀಟ್ ಇದು. ಪಲ್ಲಕ್ಕಿ ಪಲ್ಲಕ್ಕಿ ಅದ. ಆಂಡಲ ಒಂಜಿ ಖುಷಿ ಆಂಡ್ ದಯಪಂಡ ಒಂಜಿ ಜೀವನದ ಮಲ್ಲ ಆಸೆಯನ್ನ ಈಡೇರ್ನಿನಿ. ಸುಸ್ಮಿತಾಗ್ ಒಂಜಿ ಮಸ್ತ್ ಮಸ್ತ್ thanks. ಲೆತ ಬತ್ತನೆ ಗ್ಯಾಲ. ಫುಲ್ ಜನ ಉಲ್ಲೇರು, ಒಂಚಿ ಪೊಪ್ಪಲೆಕ್ಕಲ ಇಜ್ಜಿ. ಈ ಸೈಡ್ ಪೋಂಡ ಫುಲ್ ಸಂತೆ ಉಂಡು. ತೂಕ ಪಕ್ಕ ತಿರುಗುಗ. ಈಗ ಪರಕೆ ಪರ ಪಾಡ್ರೆ ಇತ್ತಿರದ ಅಲ್ಲ ಪಣ್ಣೊಣ್ಣ ಪೂರ ಮೂಲೆ ತೊಲೆ ಮಲ್ಲಿಗೆ ಎರ್ದಿಂಚಿ ಬೊಳ್ಳಿದ ಪರಕೆ ಎಂಚಿನ ಪಣ್ಣ ಪೂರ ಮೂಲು ಅಲ್ಪ ಮುಲ್ಪ ಉಂಡು. ಅಲ್ಪರ್ದು ಆ ಕೋಡಿಡ್ದು ದ್ವಾರದಲ್ತು ಸ್ಟಾರ್ಟ್ ಆಂಡ್ ಇಡೆ ಮುಟ್ಟಗಳು ಉಂಡು. ಬರ್ಪುನಗ್ಲಿಗೆ ಮುಲ್ಪನೆ ಪರ್ಚೇಸ್ ಮಲ್ತದ ಮುಲ್ಪನೆ ತೊಂದು ಮುಲ್ಪನೆ ಪಾಡೋಲಿ. ದೂರ ದೂರ ಬರ್ಪುನಗ್ಲಿ ಪಕ್ಕ ಬರೋಡು ಅಲ್ಲಿ ಇಜ್ಜಿ. ಕರೆಕ್ಟ್ ಆತನದ ಟೈಮ್ ನ ಬತ್ತು ನಾವು. ಸರಿ ಟೈಮ್. ಎಂಕ್ಲೆಗಿತ್ತೆ ತಿರ್ಗಿಯರ ಉಂಡು, ತಿನಿಯರ ಉಂಡು, ತೂಯರ ಉಂಡು, ಮಸ್ತ್ ಬೇಲೆ ಉಂಡು. ಆಮೇಲೆ ನಮ್ಮ ಎಂಜಾಯ್. ಅದೇ ಅಲ್ಲಿ ಪುಲಿ ಮರ ಇರೋದು. ಪುಲಿ ಪುಲಿ ಅದು ಓಟೆ ಪುಲಿ ಎಲ್ಲ ಉಂಡು. ಅಲ್ಲಿ ಜನ ತರ ತಿರುಗುನಗ್ಲಿಗೆ ಇನ್ನು ಸರ್ಪತ್ ಮಾಡ್ತಾರೆ. ತುಂಬ ಜಾತ್ರೆ ಪೋಂಡ ಒಂದೊಂಜಿ ಪದ ಬರ್ಪೆದನಿ ಮೂರನೇ ತನ್ನವು ಸೇಮ್ ತುಲೆ ತಿರುಗುನ್ ತುಲಿ ಚೋಕ್ಲೇನ್ ಪೊರ್ಲು ಮಂಗೆ ಮಲ್ಪೇರು. ತಿರ್ಗ ತಿರ್ಗದು ಮೊರಲ್ ನಂಚನೆ ಏನ ಅಚ್ಚುಲ ಶ್ರೀಲ ತೂದು ಹೊರ್ಲು ಮರ್ಲು ಕಟ್ಟಿಯರು ನಮ್ಮ ಎತ್ತಾನಿ. ಕಂಬಳದ. ಕಂಬಳದಾನಿ. ಆ ಕಂಬಳದಾನಿ ಬಾರಿ ಬಾರಿ ಕಟ್ಟಿ ಪತ್ತ ಪೋನ್ ಇಲ್ಲಲ್. 4 ದಿನ ಇಜ್ಜಿ, ಮುಜೇ ದಿನ ನಾಲ್ನೇ ದಾನ ಉಂಡತ. ಐನ ಆ ತಿರುಗುನ ಚಕ್ರ ಬೇತೇನೆ ಉಂಡು, ಆ ಟ್ರ್ಯಾಕ್ ಬೇತೇನೆ, ಅವಿನ ಅಂದು ಬೇತೇನೆ, ಪೂರ ಬದಿ ಬೇತೇನೆ ಉಂಡು. ವಾ ಕಾರ್ ಚೈನ್, ಕಾರ್ ಚೈನ್ ದೆತ್ತೊ ಪೋವೇನ ಪಾಡುಜಿ ಮಾತ್ರ. ಪಕ್ಕಡೆ ಕೊಂಡು ತಾಯಿ ವೇಸ್ಟ್ ಮಲ್ಪುನತ. ಸುಷ್ಮಿತ ಬಾರಿ ಡೀಪ್ ತೂವೊಂದುಲ್ಲ ಅಲ್ಲ, ದೆತ್ತೊಂದು ದುಲ್ಲ. ಪಾಂಡಿನ ಮಲ್ಲೆ ಜಿಂಕತ್ ಬರ್ಲಾವ. ತೂಲೆ ತೂಲೆ ಬಲಿಪುನ್ ತೂಲೆ. ನಾನು ಬುಡ್ದಿದ್ದೆ ಬಲ ಅಲ್ಲ ಮಲ್ಲ ಆಸ್ತಿ ತಿಕ್ಕದು ಅಲ್ಪ ಕೊಂಡು ತೂಲೆ ಸುಷ್ಮಿತನ ಆಸ್ತಿ. ಲೈಕ್ ಇಯರಿಂಗ್ಸ್ ಪೂರ ಮಸ್ತ್ ಇಷ್ಟ ಅದೇ ಎಂಕ್ಲೆ ಇಷ್ಟ. ತುಲೆ ಮೋಜಿ ಮೋಜಿ ಗಂಟೆ ಬಾಡ್ದೀನಿ ಯಾನು. ಟೈನ್ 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 ಆಡ್ಯಾರ. ಯಾನು ಓಳೆ ಪೋನ್ಲ ಗೊತ್ತಾವಡತ ಅಂಚ ನಮ್ಮ ಬುಕ್ ತನಕ ಬಂದಾಗ ಅಪ್ಪೆಗೊಂತೆ ಮಲ್ಲಿಗೆ ಕೊರ್ಕ ಅಂದ್ ಪರಕೆ ಬನ್ನವತ್ತು. ಇಂಚರಿ ಭಕ್ತಿಡು ಕೊರ್ಕ ಬಣ್ಣದ ಮಲ್ಲಿಗೆ ದಡೆ ಬರ್ತದೆ. ತುಲೆ ಕೋಪನಗಲ್ದ ತುಲೆ ಮುಲೆ ಪ್ಯೂ ಉಂಟುದರತ ಕೋಪನಗಲ ಕೊರಟ ಬೊಕ ಅಲ್ಪ ಉಂತುಡ ಕೊರ್ಪೆರಿಗೆ. ಇಜಿ ಬಣ್ಣ ಮುಲು ಕೌಂಟ್ರ್ ಉಂಡು. ಅಲ್ಪ ಕೊರಡಲ್ಲ ಅಪ್ಪ ಅಪ್ಪ ಒಂದು ಕೊರ್ಪೆರಿಗೆ. ತುಲೆ ಕದತ್ತಿದೆ ಹೊಸ ನೋಟು ಬಂಡದು ಸುಷ್ಮಿತ ಕೊರ ಅಂದೆ. ಫೈನಲಿ ಆಲಿಗೆ ತಿಕ್ಕಿನ ಅವಲ್ ಜಾಗ್ರತೆ ಅವಡು. ಎಣ್ಣೆ ಯಜಮಾನ್ರು ಕೊರ್ನ ಪರಕೆ ಬಾಡ್ರ ಮತ್ತೊಂದೆ ಗಟ್ಟಿ ತುಲೆ. ಶೋಕ್ ಶೋಕ್ದ ಇಯರಿಂಗ್ ಉಂಡು. ಸುಷ್ಮಿತ ಬಂದಿಲ್ಲಲ್ಲ ಈ ಜೇ ಜುಮ್ಕೋಗ ನಮ್ಮ ಬಂಗಾರದಿಗೆ 20-30 ಸಾವಿರ ಕೊರೋಡ ಅಂತಲೇ. ಎಷ್ಟಕ್ಕೆ ಇದು? ತುಲೆ ದೊಂಬುಗು ಆ್ಯಪಲ್ ಶೋಕ್ ಶೋಕ್ ಉಂಡು ಅಂತಲೇ ಲಾಯ್ಕೊಂಡದ. ಏನೊಂದಿದೆ ತೊಂದೆ ನಮ್ಮ ಮಗಕ್ಕೆ ಎಮರ್ಜೆನ್ಸಿ ಕ್ಲಾಪ್ ಉಂಡು. ಎರಡು ಜನ ಕ್ಲಾಪ್ ಉಂಡದ. ನಂದು ಲಾಯ್ಕಿದ್ದದೆ. ಹಾ ಫೇ ಅಮೇರಿಕಾ. ಬರ್ಲಂಡು. ಪಿಂಕಿ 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 ಮಸ್ತ್ ಲಾಯ್ಕುಂಡವ. ಅಯ್ಯೋ, ಯಾನ್ ಮಿನಿ ಬಾಲ ಆದಿತ್ತುರ ನಮ್ಮಟ ಹಠ ಮಂದ ತೊಂದ್ಲೆ ಕಾಲು ಬೂಡ್ದು ಮಾತ್ರ. ಹೆಂಗೆ ಬೆರಿಕ್ ಜಾಸ್ತಿ ಹಠ ಮಂತದರ. ತೋಕದ 1050, 1500, 500. 1500ಗೆ ಇಂಚೆನೆ ಏನು ಟೈಲರ್ ಶಾಪ್ ಇಪ್ಪನ ಕೊಡತ ಒಂಜಿ ಮಾರದ ಮತ್ತಿತ್ತೀರು. 1500, 1800 ಬಂಡೀರು. ಲಾಸ್ಟ್ಗೆ ಇಂಕೆ 700 ರೂಪಾಯಿ ಕೊಡ್ದು ಪೋಯಿರು. ಅವು എനിക്ക് ತೂದಿ ಪರಿಲ್ಲ. ಜಾನಿ ಇಲ್ಲೆತ್ತ ಜಾನಿ ಅಯನಿ ತಲಿಂಬು. ನಾನು ವಾಪಸ್ ತಗೊಂಡ್ರೆ ನಾನು ನಮ್ಮ ಮನೆಯಿಂದ ಹೊರಗೆ ಜೆಪ್ಪೆರನು ಗೊಬ್ಬರಲ್ಲ. ಗೊಬ್ಬರಲ್ಲ. ಹಾಕೊಂಡು. ಗೊಬ್ಬರಲ್ಲ ಹಾಕೊಂಡು ಕೂಡ ಅರ್ಜೆಂಟ್ ಶೋಕ್ ನಿದ್ದರಲ್ಲ ಹಾಕೊಂಡು ಸ್ಮೂತ್ ಉಂಡು. ಇಂದದೆ ಒಂಜಿ gift ನಾನು ಕೊರ್ದೆ ಒಂಜಿ ಎಂಕ್. ಹೊಸ ಒಂಜಿ ಡಾಲ್ ತಂದು ಪೊಂಡ ನಮ್ಮ ಏನಾದ್ರು ಇಲ್ಲಾರ್ದು ಪಿದೈಬಾರ್ದು ಬಿಡುವೆ ರಾತ್ರಿ ಡಾಲ್ಸ್ ಉಂಡಿಲ್ಲ. ಎಂಕ್ಲಿಲಲ್ಲಿ ಜಾಗ ಹೆಚ್ಚಿದೀಯರ ಅಂಚೆ ಪಾತ ಕೊಪ್ಪು ಜಾವ ಅದೇ ಈ I love you ink ಕೊರಡೆಂಚ. ಇದಕ್ಕೇನು ಇರತ್ತ? ಯಾವ ನನ್ನ ತಲೆ ಮುಂದೆ ಎತ್ಕೋರು ಜೆಪ್ಪೆರ ಅಂದ್ ಇಲ್ಲಡು. ಬರ್ಚಿದೆಪ್ಪೆ ಕೀ ಪಂಚ ಪರ್ಸ ಪರ್ಸ್ ಅప్పుడు ಕೀ ಪಂಚ ಅರ್ಜೆಂಟ್ ಗಾಂಡ್ ಒಂಜಿ ನೆಟ್ ಮಾತ್ರ. ಎಲ್ಲಿ ಚಿಲ್ಲರೆ ಪಾಡತ್ತಂದ್ರೆ ನೋಟು ಮಲ್ಲ ಮಲ್ಲ ಉಂಟು. ಪರ್ಸ್ ಯೂಸ್ ಆವು. ದಾಯೆ ಯಾನ್ ಮಲ್ಲ ಮಲ್ಲ ಬ್ಯಾಗ್ ಪೂರ ಬತ್ತೊಂದು ಹೋಗುಜಿ. ಒಂದಿತ್ತೆ ಎಮರ್ಜೆನ್ಸಿಗೆ ಮೊಬೈಲ್ ಪಾಡ್ರ ಮಾತ್ರ ಗಾಡಿ ಇಡ್ಪೋನಾಗ. ಈತ ಮಲ್ಲ ಪರ್ಸ್ ಬೋಡು. ಅವ್ರು ದಾಲ್ ಇಜ್ಜಲ್ಲ ಮಲ್ಲ ಇಜ್ಜಿ ಅಣ್ಣ, ನಿಂಗೆ ಪರ್ಸ್ ಮಲ್ಲ ಬೋಡು. ಸತ್ಯ, ಇಂಕ್ ರಿಂಗ್ ಮಣ ಮಸ್ತ್ ಇಷ್ಟ. ತುಲೆ, ನನ್ನ ನೆಕ್ಕೊಂಜಿ, ನೆಕ್ಕೊಂಜಿ, ನೆಕ್ಕೊಂಜಿ. ಇಪ್ಪುನಾಗ ಫ್ರೀ ಟೈಮ್ ಇಡ ಎಂಗ್ಲು ಪೂರ ಪೊಕ್ಕಡೆ ಅಂಡಲ ಸಿಸ್ಟಮ್ ನೋಡ್ಕೊಂಡು ಕುಲ್ವಂದಿತ್ತ. ಅಂಡ ಆರು ಬರ್ತದೆ ಏಪಾ ತುಂಡಲ್ಲ ರಿಂಗ್ ಸೆಕ್ಷನ್. ರಿಂಗ್ ಸೆಕ್ಷನ್ ಇತ್ತೇನು ಅಂಡ್ ಪರ್ಚೇಸ್ ಎಲ್ಲ ಮಲ್ತೆ. ಸಾಧಾರಣ ಶೋರೂಮ್ ಕೊಯ್ಬೇಕು, ಸಾಧಾರಣ ಪರ್ಚೇಸ್ ಮಲ್ತೆ. ಯಾನು ನಾನು ಅಲ್ಪ ಬೆಂದಿನ ಮುಕ್ಕಾಲು ವಾಸಿ ದುಡ್ಡು ಪೂರ ಏನು ಬಂಗಾರಗೆ ಮಾಡ್ದೇನೆ ಅಂದ್ರೆ ಕ್ರೇಜ್. ಇಂಕ್ ರಿಂಗ್ ಮಾತ್ರ ಬೇತ ಐಟಮ್ ಡಿಜ್ಜಿ. ಬೊಕ ಇಯರ್ ರಿಂಗ್ಸ್ ಎಲ್ಲ ಇಂಕ್ ಇಷ್ಟ, ಮಸ್ತ್ ಇಷ್ಟ. ಸುಷ್ಮಿತ್ ಒಂಜಿ ರಡ್ಡೆ ಗಿಫ್ಟ್ ಕೊಡಿತ್ತಲ್ಲ ಅದ ಐನು ಓರೋಣ ದಾನ ಪಾಡ್ದೆ ಪಾಡ್ದೆನ ಇನಿ ಪಾಡ್ದೆನ್ನಿತ್ತೆ. ಬಟ್ ಬಟ್ ಇಂಕ್ ಈ ಡ್ರೆಸ್ಸಿಗೆ ಇಂದುವೆ ಮ್ಯಾಚ್ ಆಪುನಿ ತಂದೆ. ಸ್ವಲ್ಪ ಪಾಡ್ರೆ. ಒಂಜಿ ಬಚ್ಚಾವು ಶೋರೂಮ್ ಎಂಕ್ಲೆಗ್ ಗಿಜಿ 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 ಪೂರ ಪಾಡೊಂದು ಪೋಪ್ಲೆಕ್ ಇಜ್ಜಿ. ಅಂಚ ಅದು ಪಾಸ್ ಆದ್ರೆ ಜನ ಮೇಲೆ ಡೈಲಿ ದಿನಕ್ಕೂ ಒಂಜೊಂಜಿ ಪಾಡೊಂದು ಹೋಗ್ತವಲ್ಲ ಅತ್ತದ. ಇಯರಿಂಗ್ ಕ್ರೇಜ್ ಹೊಸ ಹೊಸ. ಆಲ್ಡ ಮಾತ್ರ ಇಯರಿಂಗ್ಸ್ ಪೂರ ಉಂಡದು ಹೈಯೆಸ್ಟ್ ಉಂಡವು, ಹೈಯೆಸ್ಟ್ ಕಲೆಕ್ಷನ್ ಉಂಡು ಆಲ್ಡ. ಏತು ಲಾಯ್ಕ್ ಉಂಡು ಗೊತ್ತುಂಡ? ಸೂಪರ್ ಉಂಡು. ಏನಾರ ಅವ್ರು ಎಣ್ಣೆ ಸುಷ್ಮಿತಲ್ಲಿ ಕೊಂಡು ಆವ ಅಂದ್. ಬಟ್ ಹಿಂಗೆ ನೆರ್ಪಿರಿಂದು ಇನ್ನು ಯಜಮಾನ್ರುಳ್ಳೇರತ್ತ ಅರ್ತೆ ಪಾಡ್ನಾಗ ಪಂಡಿರದ ಅದ ಮೂಜಿ ಮೂಜಿ ಗಂಟೆ ಹಾಕೊಳೊಂದ ಅಂದ್ ಮನೆ ಇತ್ತೀಚೆ ಸೈಲೆಂಟ್ ಅದು ಬತ್ತೆ. ನಾನು ನೆರ್ಪುನ ಹೆಣ್ಣು ಮಕ್ಕಳ ಸಂಪತ್ತು ಅಲ್ವಾ? ತೀರ ಅಲ್ಪ ನೂದು ಬಂಡಿರು ಐವ ಬಣ್ಣದಲ್ಲಿ ಐಕಿ ಚೂರು ನಮ್ಮ ಅರ್ಜೆಂಟ್ ಗಡಿಬಿಡಿ ಮಲ್ತರ ಬಲ್ಲಿ ದೆಪ್ಪುನಾಗ ಶೋಕುಂಡದ. ಹಾ, ನಿಮ್ಮ ಅವರಿಗೆ ಬೇಕಲ್ಲ. ತುಲೆ, ಮಲ್ಲವು ಎಲ್ಲೆವು ಎಲ್ಲೆವು ಮುತ್ತು. ಅವು ಇಡೆ ಮಲ್ಲವು ಎಲ್ಲೆವು ಎಲ್ಲೆವು ಮುಲ್ಪ ಪ್ಲೇಸ್ ಇಜ್ಜಿ ಅಣ್ಣ. ಮುಲ್ಪ ಉಂಡು ಸುಮಾರು ಉಂಟು. ನಾನು ರಡ್ಡು ಕುತ್ತೊಲಿ ಎಕ್ಸ್ಟ್ರಾ. ತುಲೆ, ಫೈನಲ್ ಇಡೀ ತಿರುಗಿ ತಿರುಗಿ ತಿರುಗಿದ ಕೂಲಿಂಗ್ ಸುಸ್ತಾಗ ಮಾತ್ರ. ಒಂದೇ ಡೇಟ್ ಅದ. ಉಂಡದ? ಅವೇ ಶೋಕಿಜದ. ಅವಳ ಸೂಪರ್ ಉಂಡದ. ಒಂದು ಮಾತ್ರ ಸೂಪರ್ ಉಂಟದ. ಅಚ್ಚು ಗೊಂಜಿ ಇದು ತೊಂಡ ಪಕ್ಕ ಸುಷ್ಮಿತನ ಮಗ ಕೊಂಜಿ ರಡದೆ ತೊಂಡ. ಇದು ಹೆಂಗ್ ಕೊಂಜಿ ತೋಂದಿಲ್ಲ. ಶೋಕುಂಡು ಮಾತ್ರ, ರೇಟ್ ಮಾತ್ರ ಕಂಡ. ವಾವ್. ವೆರೈಟಿ ವೆರೈಟಿ. ಮತ್ತೆ ಫೈನಲ್ ಇಂದು ಇಷ್ಟ ಅಂಡ್ ಅಂಡ್ ಸುಷ್ಮಿತಾ ಸೇಮ್ ಉಂಡ ನಾಡೊಂದಿಲ್ಲ. ಇಜಿ ಬಂಡಾಲಕ್ಕೆ ಯಾರು ಹೋಯ್ತು ಅನ್ವಲ್ಲ ಏನಾಡ. ಎಂಕಂಡ ಬೇರೆ ಸೆಲೆಕ್ಷನ್. ಲೆದರ್ ಬ್ಯಾತ್ ಉಂಟು. ಒಂಜಿ ಕಡೆಗೆಲ್ಲ ಬರಡು ಪಂಡ ಯಾನ್ ಒಂಜಿ ವಾರ, ಒಂಜಿ ವಾರ ಅರ್ಧ ಅರ್ನ ಕಾರಗ್ ಬರಡು. ಸುಮಕ ಬರ್ಪರ, ಸುಮಕ ಬರ್ಪರ ಬಡ ಯಾನ್ ಅಂಚದ ಯಾನ್ ಸೀದಾ ಹೋಗ್ತಾರೆ. ಎಂಕ್ ಕಂಡಣ್ಣ ಪರ್ಮಿಷನ್ ಕೊಡತ್ತೆ. 10 ರೂಪಾಯಿ ಕೇವಲ ಮೂಜಿ ರಿಂಗ್. ಸುಷ್ಮಿತಾ ಬುಡ್ಜಾಲ್. 10 10 ರೂಪಾಯಿ ಮೂಜಿ ರಿಂಗ್ ಅಣ್ಣ. ಎಂಚಾಂಡ? 513. ಕಮ್ಮಿ ಮಲ್ಪೆ. ಅಲ್ಪ 260 ಬರಂದಿಲ್ಲ. ಸುಮಕ 250 ಕೊರ್ಪಾರಾಗೆ ಆಗ್ಲೇ ಜಾಸ್ತಿ ಬಂತು ಪನ್ಪುನ ಇಲ್ಲಿ ಅದಕ್ಕೆಲ್ಲ ಜಾಸ್ತಿ ಬರಂದಿಲ್ಲ. ಯಾನ್ ನಾನು ಆಯಿ ಗಂಟೆ ಅಲ್ಪ ಖರ್ಚು ಬಣ್ಣದ ಆವ ಆವ ಬಂಡೆ. ಬಟ್ ಸುಷ್ಮಿತಾ ಬುಡ್ಜಾಲ್ ಫೈನಲಿ ಆಲ್ ಆಲ್ನ ರೇಟ್ ತಿರ್ಗಿ ತಗೊಂಡಾಲ್. ಐಕೆ ಬಂದ್ಪುಣ ಇಂಚಿನಾಗ್ಲು ಒಂಜಿ ಬೋರ್ಡ್ ಒಂದು ಒಟ್ಟು ಎಟ್ಲ 10 ರೂಪಾಯಿ ಕಮ್ಮಿ ಇರೋದಿಲ್ಲ ಅದು. ಬರೀ ಜಾತ್ರೆ. ಇದು ವರ್ಷಗಾರಣ್ಣ ಏಪಲಜ್ಜಿಂದು ಅನಂತಾಡಿ ಮೆಟ್ಟಿಜಾತ ಬಯತ ಉಲ್ಲಾಸ ಮೆಚ್ಚಿ ಮಾತಾಡ. ಪ್ರತಿ ವರ್ಷ ರಿಂಗ್ ಮಾಡಲ್ಲ. ಈ ದುಂಬೆ ಗಾಲ ಬರಲ್ಲ ನಿಂಗೆ ಗೊತ್ತುಂಟು. ಅಣ್ಣಾಂದು ಬಣ್ಣ ನನಗೆ ಕಮ್ಮಿ ಮಲ್ಪೇರಿಗೆ. ನಮ್ಮ ಹಿರಿಯರ ಅಣ್ಣಾಂದು ಬಣ್ಣ ಪೋಲೆ ಪೋಲೆ ಅಂದಿರು. ಅವಮ್ಮ ಈತ ಬರ್ಲದ ಪೊಣ್ಣು ಬರ್ತಿದ್ದೆ. ಅಯ್ಯೋ. ಕಮ್ಮಿ ಕೊರ್ಲಿಕ್ಕೆ ಇಲ್ಲ ಕೊರತಿರ್ತೀರಾ. ಸುಷ್ಮಿತಾ ರಿಂಗ್ ಬಡರ ಪಾಯಲ್ ತುಕ ಆಡುವಲ್ಲ ತುಕ ರಿಂಗ್. ಇನ್ನೊಂದು. ಬಾಲ್ದಿಗೆ ದಕ್ಕುನ ಬಜ್ಜೆ ಊರುಜಿಗೆ ದೂರೊಡ್ದು ಮೂಜು ತೊಂದಿತ್ತೇನು ಮೂಜಿ ರಿಂಗ್ ಹೂವಲ್ಲ ಒಂಜಿ ಬೂಡ್ಲ ಪಾಸ್ 10 ರೂಪಾಯಿಗೆ ಮೂಜಿ ರಿಂಗ್. ಕೌಶಿಕ್. ಕೊಡಿಗೆ ಒಂದು. ಪಾಡ್ದಿಜ್ಜಾರ? ಹಾ, ಪಾಡಿಯರು ತಿರ್ತೆ ಪಾಡಿಯರು. ಓಕೆ, ಮುಲ್ಪ ತೂವಲಿ ಅಪ್ಪೆನ ಗಂಧ ಪ್ರಸಾದಲ ಕುಂಕುಮಲ ಬೊಕ್ಕ ಮಲ್ಲಿಗೆಲ್ಲ ತಿಕ್ಕಿದುಂಡು. ತುಲೆ ಫೈನಲಿ ದೊಂಡೆ ಪಸೆ ಪೂರ ಆಜಿದುಂಡು. ಪಾತೆರ ಒಂಜಿ ಆತ ಬಚ್ಚಿದುಂಡು. ಅಂಚ ಒಂಜಿ ಕರ್ಬೂಜ ಸ್ಪರ್ಕ ಅನ್ ಬತ್ತೇಡಿ. ಓ ಸೇಸಿಗೆ ಆರಾಮ್ ಹೊಡಿತಿದ್ದು. ಇದೇ ಬಣ್ಣಗೆ ಬಾರಿ ಬಂಗ ಮಾಡ್ಕೊಂಡು ಕೋಟೋಡು ಬಜ್ಜೆ ಬಜ್ಜಿನಾಗ ಅಣ್ಣ ಗೊತ್ತಾಪುಜಿ. ಇದೇ ಪಂಡ ಒಂತೆ ನೆರಳಿ ಪುಲತ ಸಂತೆ ತಿರ್ಗನ ಮಾತ್ರ ಪರ್ರ ಗುರ್ರು ಅನ್ಕೊಡು. ಫುಲ್ ಬಾರ್ದು ಕೊರ್ಲೆ ಬಣ್ಣದಿಲ್ಲ ಅಲ್ಲಿ ಮುಕ್ಕಲ್ ಬಾರ್ದು ಹೊರ್ತೆರಿಗೆ. ಇಂಚಿನಾಗ್ಲಿ ತಿಕ್ಕುನ ಬಾರಿ ಅಪರೂಪ. ಒಂಜೇ ಒಂಜಿ ಪೀಸ್ ಇಪ್ಪುನು ಇಡೀ ಭೂಮಿದ ಮಿತ್ತು. ಫುಲ್ ಮಂತ್ ಕೊರ್ಲೆ. ಮುಕ್ಕಲ್ ಮುಕ್ಕಲ್ ಉಂಟು. ಕುಡೀರಿ ಫಸ್ಟ್, ಆಮೇಲೆ ಹೇಳ್ಕೊಡಿ. ಈ ಒಂಜಿ ಉರಿ ದೊಂಬುಗು ಅಮೃತ ಅದಕ್ಕೆಲ್ಲ ಖುಷಿ ಅವನುಂಡು. ತುಲೆ ಇದು ಶೋಕದ ಫ್ಲವರ್ ಪಾಟ್ ಉಂಡು ಬಂಡದು. ಓಕೆ, ನಾನು ಎತ್ತೆಂಕ್ಲ ಇಲ್ಲಾಗ ಬಿದಾಡ್ವಾ. ಅಂಚನೆ ಈ ವಿಡಿಯೋನು ಇಡೆಗೆ ಮುಗಿತ್ತೊಂದುಲ್ಲೆ. ಸೊ ನೆಕ್ಸ್ಟ್ ತಿಕ್ಕಗ ಕೊಡೊಂಜಿ ವಿಡಿಯೋ ತೊಟ್ಟುಗು. ಅಡೆ ಮುಟ್ಟಾಗ ಕಾತೊಂದೊಪ್ಪಲೆ. Take care, bye bye.